ಓಂ ಶಾಂತಿ. ಮುರಳಿದ ದಿನಾಂಕವಾದ 27/4/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೇನಿಕಲು ಬಾಬರ್ದು ಆರೋಗ್ಯ ಐಶ್ವರ್ಯ ಸಂತೋಷದ ಆಸ್ತಿನ ಪಡೆಯರೆ ಬೈದರು. ಈಶ್ವರ್ಯ ಮತತಲೆಕ ನಡಪು ನಡೆದವರನೇ ಬಾಬನ ಆಸ್ತಿ ತಿಕ್ಕೊಂಡು. ಪ್ರಶ್ನೆ: ಬಾಬಾ ಮಾತ ಜೋಕ್ಲೆಗ್ ವಿಕಲ್ಪ ಜೀತಯರೆ ಯುಕ್ತಿನ ತಿರಿಪವೇರು. ಉತ್ತರ: ವಿಕಲ್ಪ ಜೀತಯರೆ ನಿಕ್ಲಿನ ಆತ್ಮ ಪಂದು ತೆರೆದು ಸಹೋದರ ದೃಷ್ಟಿ ಹಿಡಿದು ತೋಲೆ ಶರೀರನು ತೂಪು ನಡೆದವರ ವಿಕಲ್ಪ ಬರ್ಪುಂಡು ಆಯ್ ನಡೆದವರ ಬ್ರುಕುಟಿಡು ಸಹೋದರ ಆತ್ಮನು ತೋಲೆ ಪಾವನ ಒಡಾಪುಂಡು. ಈ ದೃಷ್ಟಿನು ಪಕ್ಕ ಮಲ್ತೊನ್ಲೆ ಪತಿತ ಪಾವನ ಬಾಬನ ನಿರಂತರವಾದ ನೆನಪು ಮಲ್ಪಲೆ ನೆನಪುರ್ದೆ ಪಾಪ ಬುಡ್ದು ಪೋಪುಂಡು. ಅಪಾರ ಖುಷಿ ಆಪುಂಡು ಪಕ್ಕ ವಿಕಲ್ಪದ ಮಿತ್ತು ವಿಜಯ ಪ್ರಾಪ್ತಿ ಪಡೆವನವರು. ಓಂ ಶಾಂತಿ. ಶಿವ ಭಗವನ್ ವಾಚ ತನ್ನ ಸಾಲಿಗ್ರಾಮದ ಪ್ರತಿ ಶಿವ ಭಗವನ್ ವಾಚವಾದುಂಡು. ಐನಿರ್ದವರ ಅವಶ್ಯವಾದ ಶರೀರ ಉಂಡು ಅಪಗತಾನೆ ವಾಚ ಆಪುಂಡು. ಪಾತೆರ್ರೆಗ್ ಅವಶ್ಯವಾದ ಬಾಯಿ ಬೋಡಾಪುಂಡು ಬೊಕ್ಕ ಕೇನ್ನಂಚಿನ ಕ್ಲೇಗ್ಲ ಅವಶ್ಯವಾದ ಕೆಬಿಕುಲು ಬೋಡಾಪುಂಡು. ಆತ್ಮಗು ಕೆಬಿ ಬಾಯಿ ಬೋಡಾಪುಂಡು. ಇತ್ತೆ ನಿಕುಲು ಜೋಕ್ಲೆಗ್ ಈಶ್ವರಿಯ ಮತ ತಿಕ್ಕೊಂಡು ಇಂದೆಕ್ ರಾಮ ಮತ ಪಂದು ಪನೋಡಾಪುಂಡು. ಬೇತಕ್ಲು ರಾವಣನ ಮತದ ಮಿತ್ತುಪ್ಪರು ಈಶ್ವರ್ಯ ಮತ ಬೊಕ ಅಸುರಿ ಮತ ಈಶ್ವರ್ಯ ಮತ ಅರ್ಧಕಲ್ಪ ನಡಪುಂಡು. ಬಾಬಾ ಈಶ್ವರ್ಯ ಮತನು ಕೊರ್ದು ನಿಕ್ಲಿನ ದೇವತೆಯಾದ ಮಲ್ಪೇರು ಕೂಡ ಸತ್ಯಯುಗ ತ್ರೇತೋಡು ಅವ್ವೇ ಮತ ನಡಪುಂಡು. ಅಲ್ಪ ಜನ್ಮಲು ಸಹ ಕಡಿಮೆ ಇಪ್ಪುಂಡು ದಯಪಂಡ ಯೋಗಿ ಮನುಷ್ಯರಾದುಲ್ಲೇರು ಬೊಕ್ಕ ದ್ವಾಪರ ಕಲಿಯುಗೊಟ್ಟು ರಾವಣ ಮತ ಉಪ್ಪುಂಡು. ಮುಲ್ಪ ಜನ್ಮಲು ಹೆಚ್ಚಾದ ಉಪ್ಪುಂಡು ದಯಪಂಡ ಭೋಗಿ ಮನುಷ್ಯರಾದ ಉಪ್ಪೇರು ಐನೆರ್ದವರ ಆಯಸ್ಸು ಸಹ ಕಡಿಮೆ ಆಪುಂಡು. ಮಸ್ತ್ ಸಂಪ್ರದಾಯಲು ಆದು ಬುಡ್ಪುಂಡು ಬೊಕ್ಕ ಮಸ್ತ್ ದುಃಖಿ ಆದು ಬುಡ್ಪೇರು. ರಾಮನ ಮತ ತಕಲು ಐದು ಬೊಕ್ಕ ರಾವಣನ ಮತ ತೊಟ್ಟಿಗೆ ಸೇರ್ದು ಪೋಪೇರು. ಅಪಗ ಇಡೀ ಪ್ರಪಂಚ ರಾವಣನ ಮತ ಆದು ಬುಡ್ಪುಂಡು. ಐದು ಬೊಕ್ಕ ಬಾಬಾ ಬತ್ತದು ಮಾತೆರೆಗ್ಲ ರಾಮ ಮತನು ಕೊರ್ಪೇರು. ಸತ್ಯಯುಗುಟು ರಾಮ ಮತ ಉಂಡು ಈಶ್ವರ್ಯ ಮತ ಉಪ್ಪುಂಡು. ಐಕ್ ಸ್ವರ್ಗ ಬಂದು ಪನೋಡಾಪುಂಡು. ಈಶ್ವರ್ಯ ಮತ ತಿಕ್ಕು ನೆಡ್ದವರ ಅರ್ಧ ಕಲ್ಪಗೂ ಸ್ವರ್ಗದ ಸ್ಥಾಪನೆ ಆದು ಬುಡ್ಪುಂಡು. ಅವು ಏಪ ಸಂಪೂರ್ಣ ಆಪುಂಡು. ಅಪಗ ರಾವಣ ರಾಜ್ಯ ಆಪುಂಡು. ಐಕ್ ಅಸುರಿ ಮತ ಪಂದು ಲೆಪ್ಪೋಡಾಪುಂಡು. ಇತ್ತೆ ನಿಕುಲೊಟ್ಟಿಗೆ ಕೇನೊಲ್ಲೆ ಎಂಕುಲು ಅಸುರಿ ಮತವ್ರದ್ದು ಎಂಚಿನ ಮಲ್ತದ ಈಶ್ವರ್ಯ ಮತವ್ರದ್ದು ಎಂಚಿನ ಮಲ್ತದ. ಎಂಚ ನರಕವಾಸಿಲಾದಿತ್ತ ಐದು ಬೊಕ್ಕ ಶಿವಾಲಯಡು ಸ್ವರ್ಗವಾಸಿ ಆದುಲ್ಲ. ಸತ್ಯಯುಗ ತ್ರೇತೋನು ಶಿವಾಲಯ ಪಂದು ಲೆಪ್ಪೋಡಾಪುಂಡು. ಏರ್ನ ಪುದರ್ದು ಸ್ಥಾಪನೆ ಆದುಪ್ಪುಂಡು. ಆಕಲ್ನ ಪುದರ್ನೆ ಅವಶ್ಯವಾದ ದೀಪೇರು. ಆಯ್ನಿರ್ದವರ ಅವು ಶಿವಾಲಯವಾದುಂಡು. ಅಲ್ಪ ದೇವತೆಲು ಉಪ್ಪೇರು. ರಚಯಿತ ಬಾಬಾ ಜೋಕ್ಲೆಗ್ ಈ ಪಾತೆರನು ತೆರಿಪದೇರು. ಎಂಚಿನ ರಚನೆ ಮಲ್ಪೆರೋ ಐನ್ ಸಹ ನಿಕುಲು ಜೋಕುಲು ತೆರಿಯೊಂದರು. ಹೇ ಪತಿತ ಪಾವನ ಅತ್ತಂಡ ಹೇ ಮುಕ್ತಿದಾತ ರಾವಣ ರಾಜ್ಯೊಳದು ಅತ್ತಂಡ ದುಃಖದ್ದು ಮುಕ್ತ ಮಲ್ಪುನ ಬಾಬನೆ ಪಂದು ಈ ಸಮಯಡು ಇಡೀ ರಚನೆ ಅಕ್ಲೆನು ಲೆತ್ತೊಂದುಂಟು. ಈತೆ ನಿಕ್ಲೆಗ್ ಸುಖ ತಿಳುವಳಿಕೆ ಉಪ್ಪುನ ಕಾರಣ ಇಂದೇನು ದುಃಖ ಪಂದು ತೆರಿವೇರು. ಈಜಿ ಪಂದಿತ್ತಂಡ ಮಸ್ತ್ ಜನ ಇಂದೇನು ದುಃಖ ಪಂದು ತೆರಿಯುಜೇರು. ಎಂಚ ಭಾವ ಜ್ಞಾನ ಸಾಗರ ಆದುಲ್ಲೇರು. ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಆದುಲ್ಲೇರು. ಅರೆದು ನಿಕುಲು ಸಹ ಜ್ಞಾನ ಪೂರ್ಣ ಆದುಲ್ಲರು. ಬೀಜಡು ವೃಕ್ಷದ ಜ್ಞಾನ ಉಪ್ಪುಂಡತ್ತೆ. ಅಂಡ ಅವು ಜಡ ವೃಕ್ಷವಾದುಂಡು. ಒಂಜಿ ವೇಳೆ ಚೈತನ್ಯ ವೃಕ್ಷವಾದಿತ್ತಂಡ ಅವು ತೆರಿಯೊಂದಿತ್ತಂದು. ನಿಕುಲು ಚೈತನ್ಯ ವೃಕ್ಷದಕ್ಲಾದುಲ್ಲರು. ಐನೆರ್ದವರ ವೃಕ್ಷನು ತೆರಿಯೊಂದರು. ಬಾಬಾಗ ಮನುಷ್ಯ ಸೃಷ್ಟಿದ ಬೀಜರೂಪ ಸಚ್ಚಿತ್ ಆನಂದ ಸ್ವರೂಪ ಬಂದು ಪನೋಡಾಪುಂಡು. ಈ ವೃಕ್ಷದ ಉತ್ಪತ್ತಿ ಬೊಕ್ಕ ಪಾಲನೆ ಎಂಚಾಪುಂಡು ಪನ್ಪುನನ್ನು ಸಹ ಏರ್ಲ ತೆರಿಯೊಂದಿಜಿರನ್ ಪಂಡ ಹೊಸ ವೃಕ್ಷ ಉತ್ಪನ್ನ ಆಪುಂಡು ಪಂಡದತ್ತು. ಇಂದೆಲ್ಲ ಸಹ ಬಾಬಾ ತೆರಿಪದೇರು. ಹೇ ಬಾಬನೇ ಬತ್ತದು ರಾವಣರದು ಮುಕ್ತಿ ಮಲ್ಪಲೆ ಪಂದು ಪರತ್ ವೃಕ್ಷದ ಮನುಷ್ಯರು ಲೆಪ್ಪೇರು ದಯಪಂಡ ಈ ಸಮಯಡು ರಾವಣ ರಾಜ್ಯ ಉಂಡು. ಮನುಷ್ಯರು ರಚಯಿತನೋಡು ರಚನೆನೋಡು ತೆರಿಯೊಂದಿಜೇರು. ಸ್ವಯಂ ಬಾಬಾ ತೆರಿಪೊಂದುಲ್ಲೇರು. ಜೋಕ್ಲೆ ಯಾನು ಒಂಜೇ ಸರಿ ಸ್ವರ್ಗವಾದ ಮಲ್ಪೆ. ಸ್ವರ್ಗಡ್ದು ಬೊಕ್ಕ ಕುಡ ನರಕವಾದ ಉಪ್ಪುಂಡು. ರಾವಣೆ ಬರ್ಪುನ ಕಾರಣ ಕುಡ ವಾಮ ಮಾರ್ಗಡೋ ಬಿದರ್ದು ಪೋಪೇರು. ಸತ್ಯಯುಗುಟು ಆರೋಗ್ಯ ಐಶ್ವರ್ಯ ಸಂತೋಷ ಮಾತಲ ಉಪ್ಪುಂಡು. ನಿಕುಲು ಮುಲ್ಪ ಬಾಬಾರ್ದು ಆರೋಗ್ಯ ಐಶ್ವರ್ಯ ಸಂತೋಷದ ಆಸ್ತಿನ ಪಡೆಯರು ಬೈದರು. ದಯಪಂಡ ಸ್ವರ್ಗುಡು ಏಪಲ ದುಃಖ ಆದುಪ್ಪುಜಿ ಎಂಕುಲು ಕಲ್ಪಕಲ್ಪಲ ಪುರುಷೋತ್ತಮ ಸಂಗಮೆಗೊಟ್ಟು ಪುರುಷಾರ್ಥ ಮಲ್ಪ ಪಂಡು ನಿಕುಲ್ನ ಹೃದಯಡುಂಡು. ಪುದರೆ ಏತಿ ಎಡ್ಡೆಯದುಂಡು ಬೊಕ್ಕ ಒವ್ವೆ ಯುಗಕ್ಕೂ ಪುರುಷೋತ್ತಮ ಪಂಡು ಪನ್ಪುಜೇರು.
ಆ ಯುಗೋಟಂತೂ ಏನಿನ ಜತ್ತೊಂದೇ ಪೋಪೆರು ಬಾಬನ ಲೆಪ್ಪೇರು ಸಮರ್ಪಣೆ ಮಲ್ಪೇರು ಅಂಡ ಬಾಬಾ ಏಪ ಬರ್ಪೇರು ಪಂದಾಕ್ಲೆ ಗೊತ್ತೇ ಇಜ್ಜಿ. ಓ ಗಾಡ್ ಫಾದರ್ ಎಂಕ್ಲೆನ ಮುಕ್ತ ಮಲ್ಪಲೆ ಮಾರ್ಗದರ್ಶಕಾಲೆ ಪಂಡ್ದು ಲೆಪ್ಪೇರು. ಮುಕ್ತಿದಾತ ಪಂಡ ಅವಶ್ಯವಾದ ಬರೋಡಾಪುಂಡು ಬೊಕ್ಕ ಮಾರ್ಗದರ್ಶಕ ಆದಲೆ ತಂದು ಪೋವಡಾಪುಂಡು. ಬಾಬಾ ಜೋಕ್ಲೆನ್ ಮಸ್ತ್ ದಿನತ ಬೊಕ್ಕ ತೂಪೇರು ಪಂಡ ಮಸ್ತ್ ಖುಷಿ ಆಪುಂಡು. ಆರು ಹದ್ದುದ ಅಪ್ಪಾದುಲ್ಲೆರು ಬೇರು ಬೇಹದ್ದುದ ಅಪ್ಪಾದುಲ್ಲೆರು ಈ ಅಪ್ಪರ ಪುನರ್ಜನ್ಮ ಅಂತೂ ತೆತ್ತುನೊಡಾಪುಂಡು. ಕೆಲವರಿಗೆ 10 ಜನ ಕೆಲವರಿಗೆ 16 ಜನ ಜೋಕ್ಲುಪ್ಪೆರ ಅಂಡ ಅವು ಮಾತಲ ಹದ್ದುದ ಸುಖವಾದುಂಡು ಕಾಗವಿಷ್ಟ ಸಮಾನವಾದುಂಡು. ತಮೋ ಪ್ರಧಾನ ಆದ ಬುಡ್ಪೇರು ತಮೋ ಪ್ರಧಾನೊಡೆ ಸುಖ ಮಸ್ತ್ ಕಡಿಮೆ. ನಿಕುಲು ಸತೋ ಪ್ರಧಾನ ಅಪರಂದಿತ್ತಂಡ ಮಸ್ತ್ ಸುಖ ಒಪ್ಪುಂಡು. ಸತೋ ಪ್ರಧಾನ ಅಪನ ಯುಕ್ತಿನ ಬಾಬನೆ ಬತ್ತು ತೆರಿಪವರು ಬಾಬಾ ಆಲ್ಮೈಟಿ ಅಥಾರಿಟಿ ಪಂದು ಲೆಪ್ಪೊಡಾಪುನು. ಇಂದೆರ್ದು ಮನುಷ್ಯರು ಪರಮಾತ್ಮೆ ಸರ್ವ ಶಕ್ತಿವಂತಾದುಲ್ಲೆರು ಐದವರ ಇಂಚಿನ ಬೋಡಾಂಡಲ ಮಲ್ಪೆರು ಸೈತಿನಕ್ಲೆನ್ನು ಬದುಕಾವೆರು ಪಂದು ತೆರುವಿನರು. ಒಂಜು ವೇಳೆ ನಿಕುಲು ಭಗವಂತ ಆದಿತ್ತರಡ ಕೆಳೆಂಜಿನ ಬದುಕಲೆ ತೊಜ್ಪಲೆ ಪಂದು ಒಂಜಿ ಸರಿ ಏರೋ ಬರೆದಿತ್ತೇರು. ಇಂಚ ಮಸ್ತ್ ಪ್ರಶ್ನೆಯನ್ನು ಕೇನುವೆರು. ಬಾಬಾ ನಿಕ್ಲೆಗ್ ಶಕ್ತಿನ ಕೊರ್ಪೆರು. ಇಂದೆರ್ದು ನಿಕುಲು ರಾವಣ ಮಿತ್ತು ವಿಜಯ ಪಡೆಪರು ಮಂಗರದು ಮಂದಿರgu ಯೋಗ್ಯ ಆದುಪ್ಪರು. ಇಂದೇನು ಆಕುಲು ಎಂಚಿನಂಚಿನನು ಮಲ್ತು ಬಿಡ್ತೇರು. ವಾಸ್ತವಡು ನಿಕುಲು ಮಾತೆರ್ಲ ಸೀತೆಯರು ಭಕ್ತಿನೀಯರಾದುಲ್ಲರು. ನಿಕುಲೆ ಮಾತೆರಲ ರಾವಣರದು ಬುಡ್ಪೋಡಾಪುನು. ರಾವಣನ ಮೂಲಕ ನಿಕಲಿಗೆ ಏಪಲ ಸುಖ ತಿಕ್ಕೆರೆ ಸಾಧ್ಯ ಇಜ್ಜಿ ಸಮಯಡು ಮಾತೆರ್ಲ ರಾವಣನ ಬಂಧನುಡುಲ್ಲೇರು ರಾಮನ ಬಂಧನುಡುಲ್ಲೇರು ಏಪಲ ಏರೆಗ್ಲ ಸಹ ಪನ್ಪುಜೇರು ಪಂಡ ಏಪಲ ಪನ್ಪುಜೇರು ರಾಮ ರಾವಣ ಬಂಧನುಡ್ದು ಬುಡ್ಪೇರ ಬೈದೇರು. ರಾವಣನ ಪತ್ತು ತರ ಇತ್ತಿನಾಯದು ಮಲ್ಪೇರು ಆಯ್ಗ ಇರುವ ಭುಜನು ತೊಜಿಪವೇರು. ಇಂದೆತ ಅರ್ಥನು ಬಾಬನೆ ತೆರಿಪವೇರು. ಐನು ವಿಕಾರುಲು ಪುರುಷಾರ್ಡ ಐನು ವಿಕಾರುಲು ಸ್ತ್ರೀಯಡ್ಲ ಉಂಡಾಯ್ ಐಕ್ ರಾವಣ ರಾಜ್ಯ ಅತ್ತಂಡ ಐನು ವಿಕಾರ ರೂಪಿ ರಾಜ್ಯ ಪಂಡು ಪನೋಡಾಪುಂಡು. ಮೊಕಲ್ನ ಗೈತಲ್ ಮಸ್ತ್ ಮಾಯೆ ಉಂಡು. ಕಾಸುದ ಮಾಯದ ನಶೆ ಎರ್ದುಂಡು ಪಂದು ಪನ್ಪುಜೇರು. ಕಾಸುಗೆ ಏಪಲ ಮಾಯ ಪಂದು ಪನ್ಪುಜೇರು. ಕಾಸುಗೆ ಸಂಪತ್ತು ಪಂದು ಪನೋಡಾಪುಂಡು. ನಿಕುಲು ಜೋಕುಲಿಗೆ ಮಸ್ತ್ ಸಂಪತ್ತು ತಿಕ್ಕುಂಡು. ನಿಕುಲು ಜೋಕುಲು ಇಂಚಿನೆಲ್ಲ ನಟ್ಟುನ ಅವಶ್ಯಕತೆ ಇಜ್ಜಿದೆ ಪಂಡ ಇಂದು ವಿದ್ಯೆಯಾದುಂಡು. ವಿದ್ಯಾಭ್ಯಾಸಡು ನಟ್ಟುಜೇರು. ಶಿಕ್ಷಕರು ಎಂಚಿನನ್ನು ಓದುವೆರೋ ಐನೇ ವಿದ್ಯಾರ್ಥಿಲು ಓದುವೆರು. ఏ రేతు ఓదవేరో ఆతను పడిపేరు నట్టున పాತೆರೆಜ್ಜಿಂದೆಟ್ ಪವಿತ್ರತೆ ಬೋಡು ಒಂಜಿ ಶಬ್ದದ ಬೆಲೆಲ ತೂಲೆ ಏ ತೊಂಜಿ ಉಂಡು ಪದಮ ಪದಮ ಉಂಡು. ಬಾಬಾನು ತೆರಿಯೊನ್ಲೆ ನೆನಪು ಮಲ್ಪುಲೆ ಬಾಬಾ ಪರಿಚಯನು ಕೊಡ್ತೇರು. ಆತ್ಮ ಎಂಚ ಬಿಂದು ಆದುಂಡು ಅಂಚೆನೆ ಯಾನು ಆತ್ಮ ಬಿಂದು ಆದುಲ್ಲೆ ಆರು ಸದಾ ಪವಿತ್ರ ಆದುಲ್ಲೇರು. ಶಾಂತಿ ಜ್ಞಾನ ಪವಿತ್ರತೆದ ಸಾಗರ ಆದುಲ್ಲೇರು. ಒರಿಯನನೆ ಮಹಿಮೆ ಉಂಡು ಮಾತೆನಲ ಸ್ಥಾನ ಬೇತೆ ಬೇತೆ ಆದುಂಡು. ಕನ ಕನೊಟ್ಲ ಭಗವಂತೆ ಪಂದು ನಾಟಕಡು ರಚನೆ ಆದುಲ್ಲೇರು. ಏರು ನಾಟಕನು ತೂತೆರೋ ಆಕ್ಲೆಗು ಗೊತ್ತುಪ್ಪುಂಡು. ಏರು ಮಹಾವೀರ ಜೋಕ್ಲುಲ್ಲೇರು ಆಕ್ಲೆಗು ಬಾಬಾ ತೆರಿಪವೇರು. ಭಲೆ ನಿಕುಲು ಅಲ್ಪನೆ ಪೋಲೆ ಕೇವಲ ಸಾಕ್ಷಿಯಾದ್ದು ಓಡು. ಇತ್ತೆ ನಿಕುಲು ಜೋಕ್ಲು ರಾಮರಾಜ್ಯವನ್ನು ಸ್ಥಾಪನೆ ಮಲ್ತದು ರಾವಣ ರಾಜ್ಯವನ್ನು ಸಮಾಪ್ತಿ ಮಲ್ಪರು. ಇಂದು ಬೇಹದ್ದುದ ಪಾತೆರ ಆದುಂಡು. ಆಕ್ಲಂತೂ ಹದ್ದುದ ಕಥೆಯನ್ನು ರಚನೆ ಮಲ್ತಿದ್ರು. ನಿಕುಲು ಶಿವಶಕ್ತಿ ಸೇನೆ ಆದುಲ್ಲರು. ಶಿವೇ ಸರ್ವಶಕ್ತಿವಂತ ಆದುಲ್ಲೇರು. ಶಿವನ ಶಕ್ತಿಯನ್ನು ಪಡೆಪುನಂಚಿನ ಶಿವನ ಸೇವೆ ನಿಕುಲು ಆದುಲ್ಲರು. ಅಕುಲ್ಲ ಸಹ ಶಿವಸೇನೆ ಪಂಡು ಪುದರ್ನು ದೀತೆರು. ಇತ್ತೆ ನಿಕುಲ್ನ ಪುದರ್ ಎಂಚಿನ ದೀಪುನಿ ನಿಕುಲೆಗಂತೂ ಪ್ರಜಾಪಿತ ಕುಮಾರಿಯರು ಪಂಡು ಪುದರ್ನು ದೀವಡಾಪುನು. ಶಿವಗಂತೂ ಮಾತೆರ್ಲ ಸಂತಾನ ಆದುಲ್ಲೇರು. ಇಡೀ ಪ್ರಪಂಚದ ಆತ್ಮಲು ಅಕ್ಲ ಸಂತಾನ ಆದುಲ್ಲೇರು. ಶಿವಾರ್ದು ನಿಕುಲೆಗ್ ಶಕ್ತಿ ತಿಕ್ಕೊಂಡು ಶಿವಬಾಬಾ ನಿಕುಲೆಗ್ ಜ್ಞಾನನು ಕಲ್ಪವೇರು. ಇಂದೆರ್ದು ನಿಕುಲಿಗೆ ಈ ತೊಂಜಿ ಶಕ್ತಿ ತಿಕ್ಕೊಂಡು ಅರ್ಧ ಕಲ್ಪ ನಿಕುಲು ಇಡೀ ವಿಶ್ವದ ಮಿತ್ತು ರಾಜ್ಯ ಮಲ್ಪರು. ಇಂದು ನಿಕುಲ್ನ ಯೋಗ ಬಲದ ಶಕ್ತಿ ಆದುಂಡು. ಬೊಕ ಅಕಲ್ ನಾವು ಬಾಹುಬಲವಾದುಂಡು. ಭಾರತದ ಪ್ರಾಚೀನ ರಾಜಯೋಗ ಪನ್ಪುನ ಗಾಯನ ಉಂಡು. ಭಾರತದ ಪ್ರಾಚೀನ ರಾಜಯೋಗವನ್ನು ಕಲ್ಪೋಡು ಐದು ಸ್ವರ್ಗ ಸ್ಥಾಪನೆ ಆಪುಂಡು ಪಂದು ಇಷ್ಟ ಮಲ್ಪೇರು. ಕ್ರೈಸ್ತಗ 3000 ವರ್ಷದ್ದು ದುಂಬು ಸ್ವರ್ಗ ಇತ್ತನು ಪನ್ಪುನವು ಪನ್ಪೇರು. ಅಂಡ ಅವು ಎಂಚಾಂಡು ಯೋಗರ್ದು ನಿಕುಲು ಪ್ರವೃತ್ತಿ ಮಾರ್ಗದ ಸನ್ಯಾಸಿ ಆದುಲ್ಲರು. ಆ ಸನ್ಯಾಸಿಲು ಇಲ್ಲು ಮಠನು ಬುರ್ದು ಪೋಪೇರು. ನಾಟಕದ ಅನುಸಾರ ಪ್ರತಿವರಿಗಳ ಪಾತ್ರ ತಿಕ್ಕುದುಂಡು. ಈತ ಎಲ್ಯ ಬಿಂದುಡು ಏ ತೊಂಜಿ ಪಾತ್ರ ಉಂಡು. ಇಂದಕ್ಕೆ ಲೀಲೆ ಬಂದು ಲೆಪ್ಪೊಡಾಪುಂಡು ಪನೋಡಾಪುಂಡು. ಬಾಬಾ ಅಂತೂ ಸದಾ ಶಕ್ತಿವಂತ ಸತೋ ಪ್ರಧಾನ ಆದುಲ್ಲೇರು. ಇತ್ತೆ ನಿಕುಲು ಐದು ಶಕ್ತಿನ ಪಡೆಪೇರು. ಇಂದು ಸಹ ನಾಟಕ ಮಲ್ತದುಂಡು. ಬಾಬಾ ಕೋಟಿ ಸೂರ್ಯರ್ದುಲ ತೇಜೋಮಯವಾದುಲ್ಲೇರು ಪಂಡತ್ತು. ಮನುಷ್ಯರಂತೂ ಏರೆಗೆ ಏರ್ನ ಭಾವಲ ಕುಲ್ದುಪ್ಪುಂಡು. ಆ ಭಾವನೆರ್ದು ತೂಪೇರು.
ಕಣ್ಣುಲು ಕೆಂಪಾದ ಬುಡುಪುನು ನನ ಯಾವು ಏನಾರ್ದು ತೀಯರೆ ಸಾಧ್ಯಜ್ಜಿ ಬಂದು ಪನ್ಪೇರು. ಬಾಬಾ ತೆರಿಪೇರು ಇನ್ನು ಅವು ಮಾತಲ ಭಕ್ತಿ ಮಾರ್ಗದ ಸಂಸ್ಕಾರ ಆದುಂಡು ಇನ್ನು ಅಂತು ಜ್ಞಾನವಾದುಂಡು. ಇಂದೆಟು ಓದೋಡಾಪುಂಡು ಬಾಬಾ ಶಿಕ್ಷಕ ಆದುಲ್ಲೇರು ಓದವುಂದುಲ್ಲೇರು ಆರ ಇಂಕ್ಲಿಗೆ ತೆರಿಪೇರು. ಜೋಕ್ಲೆ ನಿಕುಲು ತಮ್ಮ ಪ್ರಧಾನ ಇರ್ದು ಸತ್ವ ಪ್ರಧಾನ ಅವಡು ಹಿಯರ್ನೋ ಈ ವಿಲ್ ಪಂದು ಬಾಬಾ ತೆರಿಪೇರು. ಆಂಡ ಇಂದೇನು ಏರು ತೆರಿದೇರು ಪಂದು ಮನುಷ್ಯರಿಗೆ ಗೊತ್ತಿಜ್ಜಿ. ಸುರುಕು ಮಂಗನ ಚಿತ್ರನು ರಚನೆ ಮಲ್ತಿರು ಇತ್ತೆ ಮನುಷ್ಯನ ಚಿತ್ರನು ರಚನೆ ಮಲ್ಪೇರು. ಬಾಬಾ ಸಹ ನಳಿನಿ ಪನ್ಪುನ ಬಾಲ್ಯದ ಚಿತ್ರನು ಮಲ್ತುದೇರು. ಮನುಷ್ಯರಿಗೆ ಭಕ್ತಿದ ನಶೆ ಮಸ್ತು ಉಂಡು ದೇಪಂಡ ಭಕ್ತಿದ ರಾಜ್ಯವಾದುಂಡತೆ ಇತ್ತೆ ಜ್ಞಾನದ ರಾಜ್ಯ ಅವನುಂಡು ಅಂತರವಾದ ಬಿಡ್ಕೊಂಡು ಜೋಕ್ಲೆಗ್ಲ ತೆರಿದಿನ ಅವಶ್ಯವಾದ ಜ್ಞಾನದ್ದು ಮಸ್ತು ಸುಖ ತಿಕ್ಕೊಂಡು ಬೊಕ್ಕ ಭಕ್ತಿರ್ದು ಏನೇನು ತೀರ್ಥಗೆ ಜಪ್ಪೇರು. ಎಂಕುಲು ಸುರುಕು ಸತ್ಯಗೊಟ್ಟು ಪೋಪ ಕೂಡ ಪೇಣ್ದ ರೀತಿ ತೀರ್ಥಗೆ ಜಪ್ಪ ಸಾರತ 250 ವರ್ಷಲು ರಡ್ಡು ಕಳೆಕುಲು ಕಡಿಮೆ ಆಪುಂಡು. ಚಂದ್ರಮನ ಉದಾಹರಣೆ ಉಂಡು. ಚಂದ್ರಮಗ್ ಗ್ರಹಣ ಪತ್ತುಂಡು ಕಲೆಕುಲು ಕಡಿಮೆ ಆಡು ಶುರು ಆಪುಂಡು. ಕೂಡ ನಿಧಾನವಾದ ಕಲೆಕುಲು ಹೆಚ್ಚಾನಾಗ 14 ಕಲೆಯ ಚಂದ್ರಮ ದುಪ್ಪು ಅವು ಅಲ್ಪಕಾಲದ ಪಾತೆರಾದುಂಡು. ಇಂದು ಬೇಹದ್ದದ ಪಾತೆರಾದುಂಡು. ಈ ಸಮಯಡು ಮಾತೆರ್ನಲ ಮಿತ್ತು ರಾಹುವಿನ ಗ್ರಹಣ ಉಂಡು. ಶ್ರೇಷ್ಠಾತಿ ಶ್ರೇಷ್ಠವೈನವು ಬೃಹಸ್ಪತಿ ದೆಸೆ ಆದುಂಡು. ಮಸ್ತ್ ಕನಿಷ್ಠವೈನವು ರಾಹುವಿನ ದೆಸೆ ಆದುಂಡು. ಒರಾನೆ ದಿವಾಲಿ ಆದು ಬಿಡ್ಪೇರು. ಬೃಹಸ್ಪತಿದ ದೆಸೆರ್ದು ಎಂಕುಲು ಮಿತ್ತು ಪೋಪ ಮನುಷ್ಯರು ಬೇಹದ್ದದ ಬಾಬನ ತೆರೆಯೊಂದಿಜೇರು. ಇತ್ತೆ ಮಾತೆರ್ನಲ ಮಿತ್ತು ಅವಶ್ಯವಾದ ರಾಹುವಿನ ದೆಸೆ ಉಂಡು. ಇನ್ನು ನಿಕ್ಲಿಗೆ ಗೊತ್ತುಂಡು ಬೇತೇರೆಗ್ಲ ಗೊತ್ತುಜ್ಜಿ ರಾಹುವಿನ ದೆಸೆ ಭಿಕಾರಿಯಾದ ಮಲ್ಪುಂಡು. ಬೃಹಸ್ಪತಿದ ದೆಸೆದು ಸಾಹುಕಾರ ಆದುಪ್ಪೇರು. ಭಾರತ ಏತೊಂಜಿ ಸಾಹುಕಾರ ಆದಿತ್ತಂಡು. ಭಾರತ ಒಂಜೆ ಇತ್ತಂಡು ಸತ್ಯಯುಗೊಟ್ಟು ರಾಮರಾಜ್ಯ ಪವಿತ್ರ ರಾಜ್ಯ ಒಪ್ಪುಂಡು ಆಯ್ತ ಮಹಿಮೆ ಆಪುಂಡು. ಅಪವಿತ್ರ ರಾಜ್ಯದ ಕಲು ಯಾನ ನಿರ್ಗುಣೊಟ್ಲ ಹೂವಿ ಗುಣ ಇಜ್ಜಿ ಪಂದು ಪನ್ಪೇರು. ನಿರ್ಗುಣ ಸಂಸ್ಥೆ ಪನ್ಪುನ ಇಂಚಿನ ಸಂಸ್ಥೆಯನ್ನು ಮಲ್ತುದೇರು. ಅರೆ ಇಡೀ ಪ್ರಪಂಚ ನಿರ್ಗುಣ ಸಂಸ್ಥೆಯಾದುಂಡು. ಇಂದು ಒರಿಯನ ಪಾತೆರತ್ತು ಜೋಕ್ಲೆಗೆ ಸದಾ ಮಹಾತ್ಮೆರು ಪಂದು ಪನೊಡಾಪುನು. ಕುಡ ನಿಕುಲು ಪನ್ಪರು ಓವ್ವೆ ಗುಣ ಇಜ್ಜಿ ಇಡೀ ಪ್ರಪಂಚಡು ಎರಡರ್ಲ ಓವ್ವೆ ಗುಣ ಇಜ್ಜಿ ಅಂದಿನ ಕಾರಣ ರಾಹುವಿನ ದೆಸೆ ಕುಳ್ದುಂಡು. ಇತ್ತೆ ಬಾಬಾ ತೆರಿಪೇರು ದಾನ ಕೊರಿಯರ ಗ್ರಹಣ ಬುಡುಪುಂಡು. ಇತ್ತೆ ಪೋಪುನಂತೂ ಮಾತೆರ್ಲ ಪೋಡಾಪುಂಡತ್ತೆ ದೇಹ ಸಹಿತವಾದ ದೇಹದ ಮಾತ ಧರ್ಮನು ಬುಡ್ಲೆ ನಿಕ್ಲಿನ ಆತ್ಮ ಪಂದು ನಿಶ್ಚಯ ಮಲ್ತೊನ್ಲೆ ನಿಕ್ಲು ಇತ್ತೆ ಪಿರ ತಿರುಗುದು ಪೋಡಾಪುಂಡು. ಪವಿತ್ರ ಆವಂದಿನ ಕಾರಣ ಏರ್ಲ ಪಿರ ತಿರುಗುದು ಪೈರ ಸಾಧ್ಯ ಇಜ್ಜಿ. ಇತ್ತೆ ಬಾಬಾ ಪವಿತ್ರ ಆಪನ ಯುಕ್ತಿಯನ್ನು ತೆರಿಪವೇರು. ಬೇಹದ್ದದ ಬಾಬಾ ನೆನಪು ಮಲ್ಪಲೆ ಬಾಬಾ ಎಂಕುಲು ಮರೆತು ಪೋತ ಪಂದು ಕೆಲವೆರು ಪನ್ಪೇರು. ಬಾಬಾ ಪನ್ಪೇರು ಮಧುರ ಚೋಕ್ಲೆ ಪತಿತ ಪಾವನ ಬಾಬನು ನೆನಪು ಮರೆತದು ಪೋಯರ್ಡ ನಿಕುಲು ಎಂಚ ಪಾವನ ಆಪರು ವಿಚಾರ ಮಲ್ಪಲೆ ನಿಕುಲು ಎಂಚಿನ ಪನ್ಪರು ಎಂಕುಲು ಬಾಬನು ಮರೆತು ಪೋಪ ಪಂದು ಪ್ರಾಣಿಲ್ಲ ಸಹ ಏಪಲ ಪನ್ಪುಜೇರು. ನಿಕುಲು ಎಂಚಿನ ಪನ್ಪರು ಯಾನು ನಿಕುಲ್ನ ಬೇಹದ್ದದ ಬಾಬಾ ಅದುಲ್ಲೆ ನಿಕುಲು ಬೇಹದ್ದದ ಆಸ್ತಿನ ಪಡೆಯರ ಬೈದರು. ನಿರಾಕಾರ ಬಾಬಾ ಸಾಕಾರುಡು ಬರ್ಪೇರು ಅಪಗನೆ ಓದವೇರು. ಈತೆ ಬಾಬಾ ಬೆರಡ ಪ್ರವೇಶ ಮಲ್ತದೇರು. మీరు బాప్తాద అదుల్లేరు రడ్డు జంతల ఆత్మలు ఈ బ్రుకుటిల మధ్యడు ఉండు. నికులు బాప్తాద పందు పన్పరు 5 ಅವಶ್ಯವಾದ ರಡ್ಡು ಜನ ಆತ್ಮಲು ಉಪ್ಪೇರು. ಶಿವಬಾಬಾ ಪಕ್ಕ ಬ್ರಹ್ಮನ ಆತ್ಮ ನಿಕುಲು ಮಾತನಲ ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರು. ಜ್ಞಾನ ನಿಕ್ಲಿಗೆ ತೆಗೆದುಂಡು ಆಯ್ನಡ್ದವರ ಎಂಕುಲು ಸಹೋದರ ಆದುಲ್ಲ. ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಸಹೋದರ ಅದುಪ್ಪ ಪಂದು ನಿಕ್ಲಿಗೆ ಗೊತ್ತುಂಡು. ಈ ನೆನಪು ನಿಕ್ಲಿಗೆ ಪಕ್ಕ ಉಪ್ಪೋಡು ಅಂಡ ಬಾಬಾ ತೂಪೇರು ಸಹೋದರಿನ ಸಂಬಂಧುಡ್ಲ ಸಹ ನಾಮ ರೂಪೋಡು ಆಕರ್ಷಣೆ ಆಪುಂಡು. ಮಸ್ತ್ ಜನಕ್ಕೂ ವಿಕಲ್ಪಲು ಬರ್ಪುಂಡು. ಎಡ್ಡ ಶರೀರಂತೂಂಡ ವಿಕಲ್ಪಲು ಬರ್ಪುಂಡು. ನಿಕ್ಲಿನ ಆತ್ಮ ಅಂದು ತೀರಿದು ಸಹೋದರನ ದೃಶ್ಯದು ತೂಲೆ ಆತ್ಮಲು ಮಾತೆಲ್ಲ ಸಹೋದರ ಅದುಲ್ಲೇರು ಪಂದು ಇತ್ತೆ ಬಾಬಾ ತಿರಿಪೇರು ಸಹೋದರ ಎನ್ನಿಡ್ದವರನೇ ಅವಶ್ಯವಾದ ಬಾಬಾ ಬೋಡು. ಮಾತೆರೆಗ್ಲ ಒರಿ ಬಾಬಾ ಅದುಲ್ಲೇರು ಮಾತೆರ್ಲ ಬಾಬಾನ ನೆನಪು ಮಲ್ಪೇರು. ಈತೆ ಬಾಬಾ ತೆರಿಪೇರು ಸತೋ ಪ್ರಧಾನ ಅವಡು ಪಂದಿತ್ತಂಡ ಏನನ್ನು ನೆನಪು ಮಲ್ಪಲೆ ಏತು ನೆನಪು ಮಲ್ಪರೋ ಆತು ಪಾಪ ಬುಡ್ದು ಪೋಪುಂಡು. ಕುಶಿತ ನಶೆ ಏರುಂಡು ಬೊಕ್ಕ ಸೆಲೆತ ಆವೊಂದುಪ್ಪುಂಡು. ನಂಬರ್ 1 ಪುರುಷಾರ್ಥದ ಅನುಸಾರ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗಿದು ತಿಕ್ಕಿನಂಚಿನ ಜೋಕ್ಲೆಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ವಿದ್ಯೆದ ಮಿತ್ತು ಪೂರ್ಣ ಗಮನ ಕೊರ್ಲೆ ಸ್ವಯಂ ನಿಕ್ಲಿನ ಸಂಪತ್ತಿವಂತಾದ ಮಲ್ತೊನಡಾಪುಂಡು. ಎಂಚಿನಲ್ಲ ನಟ್ಟೆರ ಬಲ್ಲಿ ಓರಿ ಬಾಬನ ನೆನಪು ಬೊಕ್ಕ ಪವಿತ್ರತೆ ಧಾರಣೆರ್ದು ಪದಮಾಪತಿ ಆವಡಾಪುಂಡು. ರಡ್ಡು ರಾಹುವಿನ ಗ್ರಹಣರ್ದು ಮುಕ್ತಾಯರ ವಿಕಾರದ ದಾನ ಮಲ್ಪೊಡು. ಹಿಯರ್ನೋ ಈ ವಿಲ್ ಹಾಲನ್ನು ಕೇನೋಡ್ಚಿ ವಾ ಪಾತೆರೊರ್ದು ಏನೇನು ಜೈದರೋ ನಿರ್ಗುಣಾದುಲ್ಲರೋ ಐನು ಬುದ್ಧಿರ್ದು ಮರೆತು ಬಿಡಾಪುನು. ವರದಾನ ಸುರುಕು ನಿಕುಲು ಪನ್ಪುನ ಮಂತ್ರದ ಮೂಲಕ ಮಾತೆರ್ದುಲ
ಮಾತೆರೆಡ್ದಲ ಸನ್ಮಾನ ಪ್ರಾಪ್ತಿ ಮಲ್ಪನಂಚಿನ ನಿರ್ಮಾಣದ್ದು ಮಹಾನ್ ಭವ. ಇಂದು ಈ ಮಹಾಮಂತ್ರ ಸದಾ ನೆನಪು ಪಡು ನಿರ್ಮಾಣನೆ ಸರ್ವ ಮಹಾನ್ ಆದುಂಡು. ಸುರುಕು ನಿಕುಲು ಪಂಡು ಮಲ್ಪುನನೆ ಸರ್ವೇರದ ಸಮಾನ ಪ್ರಾಪ್ತಿ ಮಲ್ತೊನ್ನಂಚಿನ ಆಧಾರವಾದುಂಡು. ಮಹಾನಾಪನ ಈ ಮಹಾಮಂತ್ರ ವರದಾನದ ರೂಪಡು ಸದಾ ಜೊತೆ ದಿವೊನ್ಲೆ. ವರದಾನೊರ್ದೆ ಪಾಲನೆ ಪಡೆಯೊಂದು ರಾವೊಂದು ಗುರಿನು ಮುಟ್ಟೊಡಾಪುಂಡು. ಪರಿಶ್ರಮ ಏಪ ಮಲ್ಪರ್ ಪಂಡಿತ್ತಂಡ ಏಪ ವರದಾನನು ಕಾರ್ಯಡು ಉಪಯೋಗ ಮಲ್ಪಂದೆ ಪೋನಗ ಒಂಜಿ ವೇಳೆ ವರದಾನೊರ್ದು ಪಾಲನೆ ಪಡೆಯೊಂದಿತ್ತರಡ ವರದಾನನು ಕಾರ್ಯಡು ಉಪಯೋಗ ಮಲ್ತೊಂದಿತ್ತರಡ ಪರಿಶ್ರಮ ಸಮಾಪ್ತಿಯಾದ ಗುಡುಪುಂಡು. ಸದಾ ಸಫಲತೆ ಬೊಕ್ಕ ಸಂತುಷ್ಟತೆದ ಅನುಭವ ಮಲ್ತೊಂದು ಪೆರು. ಸ್ಲೋಗನ್: ಮೋಣೆದ ಮೂಲಕ ತನ್ನ ಬಾಯಿದ ಮೂಲಕ ಸೇವೆ ಮಲ್ಪರೆಗಾದು ತಮ್ಮ ಮುಗುಲು ಪಂಡ ತೆಳಿಕೆ ಉಪ್ಪುನಂಚಿನ ರಮಣೀಕ ಬೊಕ್ಕ ಗಂಭೀರ ಸ್ವರೂಪದ ಇಮರ್ಜ್ ಮಲ್ತೊನ್ಲೆ. ಅಚ್ಚ. ಓಂ ಶಾಂತಿ.